ಬಿಸುಪರ್ಬದ ಈ ಪುಣ್ಯಕಾಲಡು ಈ ಒಂಜಿ ಮಾಹಿತಿನಿ ಕೇಳಿನಂಚಿನ ಮಾತ ಹೊಸಕುರಲ್ ಬಳಗದ ಅಭಿಮಾನಿಗಳಿಗೆ ಹೃತ್ಪೂರ್ವಕವಾಯಿನ ಒಂಜಿ ಶುಭ ಸಂದೇಶನ ಈ ಸಂದರ್ಭದಲ್ಲಿ ನಾನು ಕೊರೊಂದುಲ್ಲೆ. ಐತೊಟ್ಟಿಗೆ ನಮ್ಮ ದೇಶವು ಬತ್ತಿಂಚಿ ಮಹಾಮಾರಿ ಈ ಒಂಜಿ ಕೊರೋನಾ ಪನ್ಪುನ ಈ ಒಂಜಿ ವೈರಸ್ದ ಒಂಜಿ ಬಾಧೆಡ್ಲ ನಮ್ಮ ಉಳ್ಳ ಮಾತೆ ಈ ಬಾಧೆ ಈ ಊರುಡ್ದು ಈ ಜಿಲ್ಲೆಡ್ದು ಈ ರಾಜ್ಯಡ್ದು ದೇಶಡ್ದು ಪಿದವಿ ಪೋಡ್ದು ನಮ್ಮ ಮಾತೆಲ್ಲ ಸುಖ ಸಂತೋಷಡು ನೆಮ್ಮದಿಡು ಬದುಕುನಂಚಿನ ಒಂಜಿ ಸೌಭಾಗ್ಯ ನಮ್ಮ ಪಾಲಿಗೆ ಒದಗದು ಬರಡು ಬಂಡೊಂದು ಈ ಸಂದರ್ಭಡು ಕೇನೊಂದು ಪಂಚದ್ರಾವಿಡ ಭಾಷೆಲೇಡು ಬಾರಿ ಪೊರ್ಲುದ ಒಕ ಸುಂದರವಾಯಿನ ಸಮೃದ್ಧವಾಯಿನ ಈ ಭಾಷೆ ತುಳು ಭಾಷೆ. ನೇನೆ ಕಾಸರಗೋಡದ ಚಂದ್ರಗಿರಿ ನದಿಯರ್ದು ಬತ್ತದು ನಮ್ಮ ಉಡುಪಿದ ಕಲ್ಯಾಣಪುರ ಮುಟ್ಟ ಅಂಚನೆ ನಮ್ಮ ಪಶ್ಚಿಮ ಘಟ್ಟದ್ದು ಈ ಕಡಲ ತಡಿ ಮುಟ್ಟೊಪ್ಪಿನ ಈ ನಾಡು ನೇನು ಈ ಸುಂದರವಾಯಿನ ಈ ಪೊರ್ಲುದ ಈ ನಾಡು ನಮ್ಮ ತುಳುನಾಡು ಪನ್ಪ ನೇನು ಪರಶುರಾಮ ಸೃಷ್ಟಿಯಿಂದಲ ಒಂದು ಪ್ರಖ್ಯಾತವಾದುಂಡು. ನಮ್ಮ ಆಚಾರ ವಿಚಾರಗಳು, ನಮ್ಮ ನಡೆನುಡಿ, ಅಂಚನೆ ನಮ್ಮ ಸಂಪ್ರದಾಯಗಳು, ನಮ್ಮ ಸಂಸ್ಕೃತಿ ನೆಟ್ಟು ಮಾತ ಒಂಜಿ ರೀತಿಯ ಸ್ವಂತಿಕೆನ ನಮ್ಮ ತೂವೊಂದುಲ್ಲ. ಇಂಚಿನ ಒಂಜಿ ವೈಶಿಷ್ಟ್ಯಪೂರ್ಣವಾಯಿನಂಚಿನ ಈ ಸಂಪ್ರದಾಯ ಈ ಒಂಜಿ ಆಚಾರ ವಿಚಾರಗಳು ಒಂದು ಮೌಲಿಕತೆಯನ್ನು ಪಡೆದು ನಮ್ಮ ಕನ್ನಡ ನಾಡಿಗೆ ಒಂಜಿ ಹಿರಿಮೆ ಗರಿಮೆನು ಕೊಡೊಂದು ಬತ್ತಿನ ಒಂಜಿ ನೆತ್ತ ಒಂಜಿ ಮಹತ್ವನು ಮೂಲು ನಮ್ಮ ತೆರೆಯೊಂದುಲ್ಲ. ಇನ್ನೊಂಜಿ ರೀತಿಯ ಧರ್ಮಕ್ಷೇತ್ರಗಳ ಆದುಂಡು, ಐತೊಟ್ಟಿಗೆ ಒಂಜಿ ರೀತಿಯ ಕರ್ಮಕ್ಷೇತ್ರಗಳ ಒಂದು ಆದುಂಡು. ಬಂಡ ನಮ್ಮ ಎಡ್ಡೆ ಗಾತ್ರ, ನಮ್ಮ ಸಂತೋಷ ಗಾತ್ರ ಒಂಜಿ ಬದುಕಡು ಒಂಜಾತು ಬದಲಾವಣೆಗೋಸ್ಕರ, ಸಮಾಜದ ಸಂಘಟನೆಗೋಸ್ಕರ ಒಂಜಿ ಆತ್ಮೀಯರೊಟ್ಟಿಗೆ ಸೇರೊಂದು ನಮ್ಮ ಸಂತೋಷನು ಪಟ್ಟುನಂಚಿನ ಈ ಎಡ್ಡೆ ಒಂಜಿ ಪರ್ಬ ಅಂದು ಪಂಡ ಅವು ಬಿಸು ಪರ್ಬ ಅಂದು ನಾವು ಪನ್ಪ. ಈ ಬಿಸು ಪರ್ಬ ಪಂಡ ಒಂದು ಒಂಜಿ ವೈಶಿಷ್ಟ್ಯಪೂರ್ಣವಾಯಿನ ಒಂಜಿ ಆಚರಣೆ. ಏನು ಯುಗಾದಿ ಹಬ್ಬ ಅಂದು ನಮ್ಮ ಆಚರಣೆ ಮಲ್ತೊಂದು ಉಲ್ಲ. ವರ್ಷವೆಲ್ಲ ಹರ್ಷದಾಯಕವಾಗಲಿ, ಸಿಹಿಯೊಂದಿಗೆ ಕಹಿಯನ್ನು ಸಹಿಸುವಂಥ ಶಕ್ತಿ ಬರಲಿ, ಜೀವನವೆಲ್ಲ ಬೇವು ಬೆಲ್ಲ ಎರಡೂ ಸವಿದವನೇ ಕವಿಮಲ್ಲ ಅಂದ್ಬಂದ್ಬಿನ ಈ ಯುಗಾದಿದ ಒಂಜಿ ಹೊಸ ಸಂದೇಶ ಉಂಡತ್ತ ನೇನು ಕವಿ ದಾರಾ ಬೇಂದ್ರೇರು ಬಾರಿ ಪೊಲ್ಲುಡು ನಮಗೆ ಪಂಡೇರು. ನೇನ ಈ ಒಂಜಿ ಹೊಸ ವರ್ಷದ ಈ ಹಬ್ಬನು ನಮ್ಮ ಯುಗ ಅಂದು ಪಂಡ ಅವು ನೂತನ ವರ್ಷ ಒಂಜಿ ಹೊಸ ವರ್ಷ ಅಂದು ಆದಿ ಪಂಡ ಒಂಜಿ ಆರಂಭ ಅಂದು ನೇನ ಅರ್ಥ. ಅಂಚಾದು ಇಂದೊಂಜಿ ನೂತನ ವರ್ಷದ ಹೊಸ ವರ್ಷದ ಆರಂಭ ಅಂದು ಪಂಡ ಖಂಡಿತ ತಪ್ಪ ಒಂದು. ನಮ್ಮ ಆಚರಿಸಿನ ಈ ಪರ್ಬ ಆಚರಿಸಿನ ಪರ್ಬವು ಸೌರಮಾನ ಯುಗಾದಿ ಇಂದು ಮುರಣಿ ನಮ್ಮ ಚಾಂದ್ರಮಾನ ಯುಗಾದಿನ ಆಚರಣೆ ಮಲ್ತ ಇನಿ ನಮ್ಮ ಸೌರಮಾನ ಯುಗಾದಿನ ಆಚರಣೆ ಮಲ್ತೊಂದಿಲ್ಲ. ಇಂದು ತುಳುನಾಡದ ವಾರ್ಷಿಕ ಆವರ್ತನ ಆಚರಣೆ ಎಂದು ನೇನು ಪನ್ಪ ನೆಕ್ಕೆ ಬಿಸು ಪರ್ಬ ಅಂದು ಪೂದರ್. ತಗ್ಗು ತಿಂಗಳದ ಸುರುತ ದಿನ ತುಳುವೆರಿಗೆ ವರ್ಷದ ಪ್ರಾರಂಭದ ದಿನ ತುಳುವೆರು ವರ್ಷ ಪೂರ್ತಿ ಈ ಒಂಜಿ ಆಚರಣೆಯನ್ನು ಪ್ರಾರಂಭ ಮಲ್ತದೆ. ಈ ಪ್ರಥಮವಾದ ಭೂಮಿ ಪೂಜೆ ಸೌರಮಾನ ಯುಗಾದಿನ ಕಲಿ ವರ್ಷಾರಂಭ ಅಂದ್ಲ ಪನ್ಪೇರು. ವಿಶೇಷವಾದ ಭತ್ತ ಬೇಸಾಯ ಕೈ ಮಲ್ಪಣಂಚಿನ ಸಂಬಂಧಿತ ಈ ಮಹತ್ವದ ಆಚರಣೆ ಇಂದು ಆಂಡು ನೆಟ್ಟು ಮೂಜಿ ಮುಖ್ಯ ಕ್ರಿಯಾಭಾಗಗಳುಂಡು. ಒಂಜಿ ಅಪ್ಪರೆ ಪಾಡುನೆ ಬಂಡದು, ರಡ್ನೆದ ಬೆಳೆ ಕಾಣಿಕೆ ಒಪ್ಪಿಸವಣೆ ಬಂಡದು, ಮೂಜಿನೆದ ಕಣಿದೀಪುಣೆ ಎಂದು ಇನ್ನು ಮೂಜಿ ಆಚರಣೆ ಎಲ್ಲ ಪ್ರಧಾನವಾದ ಈ ಭಾಗಡು ತೋಜಿದು ಬರ್ಪುಣು. ನೆಟ್ಟು ಅಪ್ಪರೆ ಪಾಡುನ ಪನ್ಪುಣ ಈ ಒಂಜಿ ಶಬ್ದ ಈ ತುಳು ಪದ ನೆಕ್ಕೆ ಒಂಜಿ ಅರ್ಥಲ ಉಂಡು. ನೆಟ್ಟು ರಡ್ಡು ಶಬ್ದಗಳು ನಂಗೆ ತೋಜಿದು ಬರ್ಪುಣು. ಒಂಜಿ ಅಪ್ಪು ಬೊಕೊಂಜಿ ಬರೆ ಅಂದು. ಈ ಅಪ್ಪು ಒಂದು ಪಂಡ ಅವು ಸೊಪ್ಪು ಒಂದು ಅಂದರೆ ಮುಖ್ಯವಾಗಿ ಸೊಪ್ಪು ಒಂದು ಪಂಡ ಅವು ಪೊದರ್ ಎಂದು ಬರೆ ಅಂದ್ ಪಂಡ ಉಳುಮೆ ಐಟೆ ಉಳುಮೆ ಅಂದ್ ಪಂಡ ಒಂಜಿ ಅರ್ಥ ನಾವು ಕೋರ್ಪುಂಡು. ಅಂಡ ಈ ಎರುಕ್ಲೇನು ಮುಖ್ಯವಾದ ಬೋರಿಲು ನೆಟ್ಟಿನ ಉಳುಮೆ ಮಲ್ತದೆ. ಉಳುಮೆ ಮಲ್ತನ ಅಂದರೆ ದತ್ತದು ಆ ದತ್ತದ ಜಾಗೋಡು ಸೊಪ್ಪು ಗೊಬ್ಬರ ಪಾಡ್ದು ಐನು ಆ ಮೂಲಕ ಒಂಜಿ ಆಚರಣೆ ಮಲ್ಪುನ ಒಂಚಿನ ಒಂಜಿ ಕಾರ್ಯಭಾಗ ತೋಜಿ ಬರ್ಪುನ ಅಪ್ಪರೆ ಪಾಡುನೆ ಅಂದು ದುಂಬುದಕ್ಲು ಪಣೊಂದಿತ್ತೇರಿಗೆ.
ದಕ್ಷಿಣ ಕನ್ನಡ ಜಿಲ್ಲೆದ ಕೆಲವು ಕಡೆಟ್ ನೇನು ಅಪ್ಪರೆ ಬಂದ ಜಾತಿಯ ಮರಲಾಯ್ತನಿಗೆ ಈ ಅಪ್ಪರೆ ಮರ ಬೆಳ್ತಂಗಡಿ ತಾಲೂಕದ ಭಾಗಗಳೆಲ್ಲ నేను ಅಪ್ಪರೆ ಅನ್ಕೊಂಡ ಒಂದು ಜಾತಿಯ ಮರಗೆವು ಐನ ತಪ್ಪುನು ಕೊಣತದ್ದು ಈ ಏನಲ್ಲಿ ಬೇಸಾಯ ಮಲ್ಪಣಂಚಿನ ಈ ಒಂದು ಅದಕ್ಕೆ ಒಂದು ಮುಹೂರ್ತ ಕೊರ್ಪಣಂಚಿನ ಒಂದು ಕಾರ್ಯಭಾಗಲ ಇನಿ ನಡಪುಣು ನೆಕ್ಕೆ ಮುಖ್ಯವಾದ ಅವು ನಮ್ಮ ಹೊಸ ಮಣ್ಣಡು ಹೊಸ ಬೇಸಾಯವನ್ನು ಪ್ರಾರಂಭ ಮನ್ಪುಣಂಚಿನ ಒಂದು ಕಾರ್ಯಭಾಗ ನೆಕ್ಕೆ ನಮ್ಮ ಕನ್ನಡ ಭೂಮಿ ಪೂಜೆ ಅಂದ್ರೆ ನೇನು ಪನ್ಪ ಇಂಚನೆ ನಮ್ಮ ದುಂಬುದಕ್ಲೆ ಆ ಎರುಕ್ಲೇನೆ ಅಲ್ಪ ಇಲ್ಲದ ಯಜಮಾನಿ ಆ ಕಂಡದಾಡೆ ಬತ್ತದು ಆ ಏರುನು ಕಟ್ಟದು ದತ್ತದು ಅವಲೊಂದು ಜಾತಿ ಬಿತ್ತದು ಬೇಸಾಯನು ಪ್ರಾರಂಭ ಮಲ್ಪುನ ಆ ಒಂಜಿ ಎಡ್ಡೆ ದಿನ ನಮ್ಮ ಮೂಲು ತೂವಂದುಲ್ಲ ನೇನೆ ಇಂದು ಇಂಚಿನ ಒಂಜಿ ಕಾರ್ಯಭಾಗ ಈ ಪಗ್ಗೊಡ್ದು ಅವು ಎಲ್ಲಂಜಿ ಕಾವೇರಿ ಸಂಕ್ರಮಣ ಮುಟ್ಟಲ ಅವು ನಡೆದೊಂದು ಉಪ್ಪುಂಡು ನೆಕ್ಕೆ ಅವು ನಿರಂತರವಾಯಿನ ಬೇಸಾಯ ಈ ಒಂಜಿ ಐಕೆ ನಮ್ಮ ದುಂಬುದಕ್ಕಳು ಹಳ್ಳಿಡು ಒಂಜಿ ಗಾದೆ ಬನ್ಪೇರಂಡ ಪಗ್ಗಡು ಬಗ್ನಾಯಿ ಸುಗ್ಗಿಡು ಸರ್ತಾಯೆ ಪಗ್ಗಡು ಬಗ್ಗುನಾಯಿ ಸುಗ್ಗಿಡು ಸರ್ತಾಯ ಅನ್ಕೊಂಡಿ ಗಾದೆಲ ನೆಡ್ದಾದು ಪುಟ್ಟದು ಬರ್ತಂದ ಎಂದುಕೊಂಡ ಅವು ಆಣಿ ಪಗ್ಗಡು ಪ್ರಾರಂಭ ಆಯ್ನ ಬೇಸಾಯ ಅವು ಕಾವೇರಿ ಸಂಕ್ರಮಣ ಬಂಡ ಆ ಒಂಜಿ ಅರಿತ ಮೂಡಿನ ಕಟ್ಟದು ಅಟ್ಟೋಗು ಪಾಡ್ನ ಮುಟ್ಟಾದ ಕೆಲಸ ಕಾರ್ಯಗಳು ಅವಳು ನಡತೊಂದು ಉಪ್ಪುಣ್ಣು ಒಂದು ಬಂದ್ಪುಣ ಒಂಜಿ ನೇರ್ದಾದು ಅಂಚಿನ ಗಾದೆ ಪುಟ್ಟದು ಬತ್ತಲು ಯಾನು ತೆರಿಯೊಂದೆ ಬೊಕ್ಕೊಂಜಿ ಎರಡನೇದ ಬುಳೆ ಕಾಣಿಕೆ ಕೊರ್ಪಣಂಚಿನ ಒಂಜಿ ಕಾರ್ಯ ಮುಖ್ಯವಾದ ಬುಳೆ ಕಾಣಿಕೆ ಕೊರ್ಪಣ ಈ ಒಕ್ಕಲ್ದ ಕುಟುಂಬದಕ್ಕಳು ಯಜಮಾನಿಗೆ ತರಕಾರಿ ಬೊಕ್ಕ ಹಣ್ಣು ಹಂಪಲು ದವಸ ಧಾನ್ಯ ಮೇಲೆ ಮಾತಾಡ್ತ ಕೊಣತದ್ದು ಅಕ್ಕಳು ಯಜಮಾನಿಗೆ ಕೊರ್ದು ಯಜಮಾನ್ಯನ ಆ ಒಂಜಿ ಅನುಮತಿಡು ಬೊಕ್ಕ ಅಕ್ಕಲೆ ಎಂಜಿನ ಕಂಡ ಸಾಗುಲಿನ ಪ್ರಾರಂಭ ಅಲ್ಪಣಂಚಿನ ಕಾರ್ಯಭಾಗಲ ದುಂಬುಡು ನಡತೊಂದಿತ್ತನಿಗೆ ಮುಖ್ಯವಾದ ಯಜಮಾನಿ ಬುಳೆ ಕಾಣಿಕೆನು ಬೊಕ್ಕ ಆ ಒಕ್ಕಿಲ್ದ ಕೊಳತು ಕೊನ್ನಂಚಿನ ಬುಳೆ ಕಾಣಿಕೆನು ದೇವರನ್ನ ಎದುರು ದೀದು ದೈವಾನುಗ್ರಹನು ಯಾಚಿಸುನಂಚಿನ ಒಂದು ಕ್ರಮಲ ಅವಳು ತೋಜದು ಬರ್ಬನು ಜನಪದಗಳು ಇಂಚಿನ ಅವು ಗೊತ್ತಾಗ ಬಂಡ ಬಿಸು ಆಚರಣೆ ಬಂದ್ಪುಣವು ಯಜಮಾನಿ ಪೋದು ಕಂಡವು ಪೋದು ಒಂಜಿ ಬಟ್ಟಿ ಕೊಬ್ಬರನು ಕೊಂಡೋದು ಕಂಡೋಗು ಪಾಡ್ದು ಅವಳು ಎರುಕ್ಲೇನ್ ಆಯನ ಎರುಕ್ಲೇಡ ಒಂಜಿ ರಡ್ಡು ಪೊರಿ ಮಾದಾದು ಐನ ತುಳುಟು ಎದಂಗ್ ಮಾದಾವಣೆ ಅಂದ್ರೆ ಪಣೊಂದಿತ್ತರಿಗೆ ಅಂಚೆ ರಡ್ಡು ಪೊರಿ ಮಾದಾದು ಅವಳು ಒಂಜಿ ಬಿತ್ತನೆ ಮಲ್ಪನಂಚಿನ ಕಾರ್ಯಲ ಆ ಕಾಲಡು ನಡತೊಂದಿತ್ತನಿಗೆ ಅವು ಮಾತ ಆಯನದು ಬೊಕ್ಕ ಯಜಮಾನಿ ತನ್ನ ಜನಕುಲೊಟ್ಟಿಗೆ ಬೋಂಟೆ ಮಲ್ಪನವು ಕೋರಿ ಅಂಕಣ ಮಲ್ಪನವು ತಾರಾಯಿ ಕುಟ್ಟುನ ಸ್ಪರ್ಧೆ ಇಂಚಿತಿ ಸ್ಪರ್ಧೆಲ್ಲ ಬೊಕ್ಕ ಆ ಜನಕುಲೊಟ್ಟಿಗೆ ಮಲ್ತೊಂದಿತ್ತೇವೆ ಪನ್ಪುನು ತೋಜಿದು ಬರ್ಪುನು ಬೊಕ್ಕೊಂಜಿ ಬಿಸು ಕಣಿಯಿಂದಲ ಮುಲ್ಪ ಮುಖ್ಯವಾದ ಕಾರ್ಯಭಾಗ ಆದುಂಡು ಬಿಸು ಕಣಿಯಿಂದ ಪಂಡ ಅವು ವಿಶೇಷವಾದ ಒಂಜಿ ಬಾರದ ಇರೆನು ಕೊಣತದು ಐಟ್ ಒಂಜಿ ಸೇರಿ ಅರಿನು ಬಾಡ್ದು ಒಂಜಿ ತಾರಾಯಿ ದೀದು ಬೊಕ್ಕ ಬಚ್ಚಿದ ಬಜ್ಜೆ ದೀದು ಆ ಬಚ್ಚಿದ ಬಜ್ಜೆ ಆಯ್ತ ಒಟ್ಟಿಗೆ ಐನೊಂಜಿ ಜೋಡಿಸೋನೊಂಜಿನೊಂಜಿ ಕಾರ್ಯ ಆಯ್ತ ಒಟ್ಟಿಗೆ ಬಂಗಾರ ಇದು ಬೊಕ್ಕ ದುಡ್ಡುದ ಪೆಟ್ಟಿಗೆ ಏನ ದೀಪನೊಂಜಿ ಕ್ರಮ ಉಂಡಿಗೆ ಐಲ್ನ ದೀವೊಂದಿತ್ತೇರಿಗೆ ಆಯ್ತ ಒಟ್ಟಿಗೆ ಒಂಜಿ ಕನ್ನಡಿಲ್ನ ದೀವೊಂದಿತ್ತೇರಿಗೆ ಕನ್ನಡಿ ಬರೀಟೆ ಒಂಜಿ ದೀಪನು ಯಜಮಾನಿ ಮೀದು ಬತ್ತದು ಯಜಮಾನಿ ಆ ದೀಪನು ಪೊತ್ತಾದು ದೇವರನ್ನು ಪ್ರಾರ್ಥನೆ ಮಲ್ಪನಂಚಿನ ಒಂಜಿ ಎಡ್ಡೆ ಕಾರ್ಯ ಮುಲ್ಪ ನಡತೊಂದಿತ್ತು ಈ ಬಿಸು ಪರ್ಬದ ದಿನ ಅಂದು ತೋಜಿದು ಬರ್ಪುಣು ಅಂಚನೆ ಆಯೆ ಪ್ರಾರ್ಥನೆ ಮಲ್ಪೆ ಅಂಚನೆ ಫಲ ಕಾಣಿಕೆಲ್ಲ ಸಮರ್ಪಣೆ ಮಲ್ತದು ಈ ರೀತಿ ಪನ್ಪೆಗೆ ಎಂಚವಂಡ ಮಾತಲ ನಿಕ್ಕಾದು ಎನರ್ದು ವಾರೀತಿದ ಒಂಜಿ ಕೆಲಸಲಜ್ಜಿ ಮಾತ ನಿಕ್ಕಾದ ಮಲ್ಪನಂಚಿನ ಕೆಲಸ ನಿನ್ನ ದಯೆತ್ತಿನ ಮಾತ್ರ ಇಂಕ್ಲು ಎಡ್ಡ ರೀತಿಯಲ್ಲಿ ಬದುಕಿ ಸಾಗಿಸರೆ ಸಾಧ್ಯ ಉಂಡು ನಮ್ಮ ಇಂಕ್ಲ ಇಲ್ಲಲೆ ಸುಖ ಶಾಂತಿ ನೆಮ್ಮದಿ ನಿತ್ಯಲ ಉಪ್ಪುಂದಾಂಡ ಇಂಚಿತ್ತಿ ಒಂಜಿ ಎಡ್ಡೆ ಸಂಸ್ಕಾರದ ಆರಾಧನೆ ನಮ್ಮ ಇಲ್ಲಡೆ ನಿತ್ಯ ನಿರಂತರವಾದ ಅವು ನಡತೊಂದು ಉಪ್ಪುಡು ಬಂದ್ಪುಣ ಒಂಜಿ ಎಡ್ಡೆ ಪ್ರಾರ್ಥನೆನೇ ಆ ಯಜಮಾನಿ ಅಲ್ಪ ಮಲ್ಪೆ ಬಂದ್ಪುಣವು ಮಲ್ತೊಂದು ಇತ್ತೆ ಬಂದ್ಪುಣವು ಮುಲ್ಪ ತೋಜಿದು ಬರ್ಪುಣು ಇತ್ತ ಒಟ್ಟಿಗೆ ಇಂದು ಮಾತ ದೇವರನ್ನ ಪ್ರಾರ್ಥನೆ ಮಾತ ಆದೆ ಕಣಿ ಮಾತ ದೀದು
ದೇವರನ್ನು ಪ್ರಾರ್ಥನೆ ಮಾಡಿದ ಬೊಕ್ಕ ಕಿರಿಯಕಲು ಹಿರಿಯಕಲ್ನ ಕಾರು ಬರ್ತದೆ ಅಕ್ಕಲ ಆಶೀರ್ವಾದನು ಪಡೆಯುವಂಚಿನ ಒಂದು ಎಡ್ಡೆ ಸಂಸ್ಕಾರ ಎಲ್ಲ ಆ ಕಾಲಡು ನಡ್ಕೊಂಡಿತ್ತನಿಗೆ ಮುಖ್ಯವಾದ ಹಿರಿಯಕಲ್ನ ಕಾರು ಪತ್ತೊಂದು ಉಪ್ಪುನ ಸಂದರ್ಭಡು ಹಿರಿಯಕಲು ಎಡ್ಡೆ ಪಾತ್ರ ಒಂದು ರಡ್ಡು ಪಂಡದು ಕಿರಿಯಕಲಿಗೆ ಆಶೀರ್ವಾದ ಮಲ್ಪುನಂಚಿನ ಎಡ್ಡೆ ಕಾರ್ಯ ಮುಖ್ಯವಾದ ಎನ್ನ ಜೋಕ್ಲೆಗೆ ಎಡ್ಡೆ ವಿದ್ಯಾಬುದ್ಧಿಲ್ನ ಆಯುಷ್ಯ ಆರೋಗ್ಯದಿಲ್ನ ಕೊರ್ದು ಅಕ್ಲೆ ಮಿತ್ತಿಗೆ ಎಡ್ಡೆ ತುಳುನಾಡದ ಈ ನಮ್ಮ ಅನ್ನದ ಎಡ್ಡೆ ಜೋಕ್ಲಾದ ಬುಳೆವಡು ಪನ್ಪುಣ ಎಡ್ಡೆ ಒಂದು ರೀತಿದ ಆಶೀರ್ವಾದಲ್ನ ಅಪ್ಪೆ ಅಮ್ಮೆ ಅತ್ತೆ ಹಿರಿಯಕ್ಲಿ ಮಲ್ಪುಣಂಚಿನ ಒಂದು ಸಂಸ್ಕಾರ ಈತ ಆಯ್ನ ಪರ್ಬ ಒಂದು ಬಿಸು ಪರ್ಬ ಇದ ಒಟ್ಟಿಗೆ ಉಡುಗೊರೆ ಕಾರ್ ಪತ್ತನಾಗ ಕಿರಿಯಕ್ಲಿಗೆ ಉಡುಗೊರೆ ಕೊರ್ಪುಣಂಚಿನ ಕ್ರಮಲ ಇತ್ತನಿಗೆ ಅಂಚನೆ ಎಲ್ಲಿಯ ಜೋಕ್ಲೆಗೆ ಕೆಬಿ ತುಚ್ಚುನಂಚಿನ ಕಿಬಿ ಮೂಂಕುಲು ಚುಚ್ಚುನಂಚಿನ ಒಂದು ಪದ್ಧತಿಲ ಕಾಲೊಡಿತನಿಗೆ ಇನ್ನು ಮಾತು ಆಯ್ನದ್ವಕ್ಕ ಸೌತ್ಯದ ಕಜಿಪು ಅಂಚನೆ ಮದಿಂಜಿದ ಕಜಿಪು ಅಂಚನೆ ಗೇರು ಬೀಜ ಬಂಡ ಆ ಒಂದು ಬೀಜವನ್ನು ಪಾಡ್ದು ಪಾಯಸ ಮಲ್ತದೆ ಬಿಸು ಪರ್ಬಗೂ ಎಡ್ಡೆ ರೀತಿದ ಅಡುಗೆ ತಯಾರು ಮಾಡ್ತದೆ ಮಾತೆಲ್ಲ ಒಟ್ಟಿಗೆ ಕೂಡ್ದು ಸಂತೋಷಡು ಈ ಒಂದು ಅಡುಗೆದ ಆಹಾರನು ಸೇವನೆ ಮಲ್ಪಣಂಚಿನ ಒಂದು ಕಾರ್ಯಭಾಗಲ ಈ ಸಂದರ್ಭಡು ನಡ್ತೊಂತೀನಿ ಇನ್ನು ಮಾತ ಭಾರಿ ಸಂತೋಷಡು ಒರಿಯಕ್ಕೊರಿ ಪತ್ತರೆಂದು ಹಿರಿಯಕ್ಕಳ ಆಶೀರ್ವಾದವನ್ನು ಪಡೆಯೊಂದು ಪರಸ್ಪರ ಸಹಕರಿಸೊಂದು ಒಟ್ಟಿಗೆ ಇಂಗ್ಲು ಮಾತ ಒಂಜೆ ಇಲ್ಲದಕ್ಕಲೆ ಒಂಜಪ್ಪೆ ಬಾಲೆಲು ಮನ್ಪುಣ ಆ ಒಂಜಿ ಭಾವನೆ ಮೂಡ್ದು ಬರ್ಪುನಂಚಿನ ಒಂಜಿ ಕೆಲಸ ತುಂಬುದ ಈ ಪರ್ಬಲಡು ನಡ್ತೊಂದಿತ್ತು ತೋಜು ಬರ್ಪುಣು ಇದತ್ತ ಒಟ್ಟಿಗೆ ನಮ್ಮ ಬಿಸು ಪರ್ಬ ಅಂತ ಬಂಡ ಕೃಷಿ ಸಂಸ್ಕೃತಿದ ಹಿನ್ನೆಲೆ ಬಂಡ ಪ್ರಕೃತಿದ ಆರಾಧನೆ ಬಿಸು ಪರ್ಬ ಅಂತ ಬಂಡ ನಿಜವಾದ ಒಂದು ಪ್ರಕೃತಿದ ಆರಾಧನೆ ಈ ಪ್ರಕೃತಿದ ಆರಾಧನೆ ಅಕ್ಕಳ ಎಂಜವನ್ ಪೆರವಂಡ ಈ ಋತು ಭಾರಿ ಈ ಕಾಲ ಅಂದ ಹೊಸ ಚಿಗುರಿನ ಹಸಿರು ವಸ್ತ್ರವು ರಾರಾಜಿಸುವ ನಿಸರ್ಗ ಕಂಡಾಗ ಕೋಗಿಲೆಗಳ ಇಂಚರವನ್ನು ಆಲಿಸಿದಾಗ ಆನಂದಮಯ ಈ ಜಗ ಹೃದಯ ಆನಂದಮಯ ಈ ಜಗ ಹೃದಯ ಪನ್ಪುಣ ಈ ಕವಿವಾಣಿ ಉಂಡತ ಅನಿಟ್ಟು ಭಾರಿ ಒಂದು ಸತ್ಯದ ಅಂಶ ತೋಜೊಂದು ಬರ್ಪುಡು ಇಂಚಿತ್ತಿ ಪ್ರಕೃತಿನ ಆರಾಧನೆ ಮಲ್ತದೆ ನಮ್ಮ ಪ್ರಕೃತಿ ಶಕ್ತಿನ ಏಪಲ ಸಂರಕ್ಷಣೆ ಮಲ್ಪಡು ನಮ್ಮ ಗಾಳಿ ಅಂಚನೆ ಮಣ್ಣು ನಮ್ಮ ಓ ಮಾತ ಬುಳೆ ಭಾಗ್ಯಲು ಉಂಡ ನೇನು ನಮ್ಮ ಸಂರಕ್ಷಣೆ ಮಲ್ತದೆ ನೆಟ್ಟು ಏನು ಎಂಚಿನ ಎಡ್ಡೆ ಫಲ ತಿಕ್ಕೊಂಡ ಐನು ನಮ್ಮ ಭಾರಿ ಸಂತೋಷಡು ಉಪಯೋಗ ಮಲ್ತಂದಾಂಡ ಆ ಪ್ರಕೃತಿಲ ನಮ್ಮನ್ನು ಸಂರಕ್ಷಣೆ ಮಲ್ಕೊಂಡು ಆ ಪ್ರಕೃತಿಲೇ ನಮ್ಮನ್ನು ಕಾಪಾಡನು ಪನ್ಪುಣ ಎಡ್ಡೆ ಸಂದೇಶನು ಈ ಒಂಜಿ ಪರ್ಬ ನಮ್ಗೆ ತೊಯ್ಪಾದ ಕೊರೊಂದುಂಡು ಅಂಚಾದೆ ದುಂಬುದಕ್ಕಲೆ ಹಿರಿಯಕ್ಕಲೆ ನಮ್ಮನ್ನು ಎಂಚ ಮಲ್ತೇರುಂಡ ಇಂಚಿನ ಆಚರಣದ ಒಟ್ಟಿಗೆ ಪ್ರಕೃತಿನ ನಮ್ಮ ಆಚರಣೆ ಮಲ್ತಂದಾಂಡ ಪ್ರಕೃತಿ ನಮ್ಮನ್ನು ಕಾಪಾಡನು ಪನ್ಪುಣ ಒಂಜಿ ಸಂದೇಶ ಮೂಲ ತೋಜಿದು ಬರ್ಪುಂಡು ನಮ್ಮ ಒಂದಾತ ಪುರಾಣಗಳ ಕಾವ್ಯದ ಕಡೆಗೆ ನಮ್ಮ ಪೋಯಂದಾಂಡ ಮಹಾಭಾರತ ಕಾಲೋಡ್ಲ ಒಂದು ಉಲ್ಲೇಖ ಇತ್ತನಿಗೆ ಮುಖ್ಯವಾದ ಸಾತ್ವಿಕ ಶಕ್ತಿ ಅಂದರೆ ಬಂಡ ಎಡ್ಡೆಂತನಕಲೆ ಅಕ್ಕಲೆ ಸಾತ್ವಿಕ ಸ್ವಭಾವದಕ್ಕಲಿ ಅಕ್ಕಲನ ಒಂದು ಜಯ ಈ ಅಕ್ಕಲಿನ ಜಯನೇ ಯುಗಾದಿ ಹಬ್ಬದ ಈ ಆಚರಣೆದ ವೈಶಿಷ್ಟ್ಯ ಅಂದರೆ ಆ ಕಾಲದ ಅಕ್ಕಲೆ ತೊಯ್ಬಾದ ಕೊಡ್ತೆ ಉಲ್ಲೇಖ ಬರ್ತದೆ ನಮ್ಮ ಮಹಾಭಾರತಲ್ಲ ಮುಖ್ಯವಾದ ಶ್ರೀರಾಮಚಂದ್ರ ರಾವಣನ ಕೆದ್ದು ಪುರಪ್ರವೇಶ ಮಲ್ಪನಂಚಿನ ಕಾಲಘಟ್ಟ ಪುರಪ್ರವೇಶ ಮಲ್ಪನಂಚ ಕಾಲಘಟ್ಟಡು ಅಲ್ಪೆತ್ತಿನಂಚಿನ ಆ ಕಪಿವರಿಯರು ಅಕ್ಕಲ್ನ ಆ ಅಯೋಧ್ಯಡಿತಿನ ಜನಕರು ಮಾತ ಭಾರಿ ಸಂತೋಷಡು ರಾಮಚಂದ್ರನ ಈ ಪುರಪ್ರವೇಶನು ಆಚರಣೆ ಮಲ್ಪನಂಚಿನ ಈ ಸಂದರ್ಭಲ ಮುಲ್ಪ ತೋಜಿದು ಬರ್ಕೊಂಡು ಅಲ್ಪ ಅಕ್ಕಲೆ ಪ್ರತಿ ಜನಕುಲ್ಲ ಪ್ರತಿ ಇಲ್ಲಲ್ಲ ವಿಜಯ ಪತಾಕೆಯನ್ನು ಹಾರಿಸದೆ ಅಕ್ಕಲೆ ತನ್ನ ಸಂತೋಷನು ವ್ಯಕ್ತಪಡಿಸುವಂಚಿನ ಆತ ಸ್ಮರಣೆಗಾಗಿ ರಾಮರಾಜ್ಯದ ಆ ಒಂದು ಆಳ್ವಿಕೆದ ಕನಸನ್ನು ಅಕ್ಕಲೆ ಆ ರೀತಿ ವ್ಯಕ್ತಪಡಿಸುವಂಚಿನ ಒಂದು ಕಾರ್ಯಭಾಗಲ ಮೂಲು ತೋಜಿ ಬರ್ಕೊಂಡು ಈ ರೀತಿ ಆ ಬಾವುಟವನ್ನು ಹಾರಿಸವನಂಚಿನ ಒಂದು ಪದ್ಧತಿ ಉಂಡತ ನೇನು ಗುಡಿಪಾಡ್ಯ ಅಂದರೆ ಈ ಮಹಾಭಾರತದ ಉಲ್ಲೇಖ ಮಲ್ತನ ವಿಚಾರವಲ್ಲ ಮೂಲು ತೋಜಿ ಬರ್ಕೊಂಡು ಸಾಮಾಜಿಕವಾಯಿನ ದೃಷ್ಟಿ ನಮ್ಮ ತೋಂದು ಬರ್ತನಂಡ ಒಂದು ಪ್ರತಿಯೊಂದು ಇಲ್ಲಲ್ಲ ಪ್ರತಿ ಇಲ್ಲ ಒಂಜಿ ಹೊಸ ವಸ್ತ್ರಗಳೇನು ಉಡುಪುಲೇನು ಧರಿಸ ಒಂದು ಅಕ್ಕಲೆ ಮಾತ ಇಷ್ಟ ಮಿತ್ರರನ್ನು ಅವಳು ಸೇರಿಸ ಒಂದು
ಸಂತೋಷಡು ಆಚರಣೆ ಮನ್ಪುನಂಚಿನ ಒಂಜಿ ಪರ್ಬ ಯಾಲ್ನ ಸಂತೋಷಡು ಉಪ್ಪಡು ಬೊಕ್ಕೋರ್ಲ ಸಂತೋಷಡು ಉಪ್ಪಡು ಮನ್ಪುನ ಒಂಜಿನ ಆ ಒಂಜಿ ಧರ್ಮ ಇಂಜಿನ ಸಂದೇಶ ಉಂಡ ಐನೆ ಈ ತೋಜ್ಪಾದ ಕೊರ್ಪುನಂಚಿನ ಪರ್ಬನೇ ಈ ಬಿಸು ಪರ್ಬ ಅಂದು ತೋಜುದು ಕೊರ್ಪುಂಡು. ವೈದ್ಯಕೀಯವಾಯಿನ ಒಂಜಿ ದೃಷ್ಟಿ ನಮ್ಮ ತುಯಿಂದಾಂಡ ಈ ಪರ್ಬ ಬೇವಿನ ಅಂದರೆ ಬೇವಿನ ಚಿಗುರು ಹೂ ಬೈತ ಒಟ್ಟಿಗೆ ಬೆಲ್ಲ ಜೀರಿಗೆನು ಮಿಕ್ಸ್ ಅದನ್ನು ಒಟ್ಟಿಗೆ ಮಲ್ತದೆ ಐನು ಸೇವನೆ ಮಲ್ಪನಂಚಿನ ಒಂಜಿ ಸಂಪ್ರದಾಯಲ ಈ ಆಚರಣೆ ಉಂಡು. ಬೇವೊಂದು ಪಂಡ ಅವು ಅನಿಷ್ಟಲೇನು ದೂರ ಮಲ್ಪನಂಚಿನ ಒಂಜಿ ಮುಖ್ಯವಾಯಿನ ವಸ್ತುಗೆ ಅಂಚನೆ ನಮ್ಮ ಬೆಲ್ಲ ಅಂದ ಉಷ್ಣ ಪ್ರಧಾನವಾಯಿನ ಒಂಜಿ ವಸ್ತು ಆಯುರ್ವೇದಡ್ ರಡ್ಡು ಜೊತೆ ಸೇರಿದ ಆರೋಗ್ಯಗೂ ಭಾರಿ ಎಡ್ಡೆಗೆ ಅದು ಆರೋಗ್ಯದ ವೃದ್ಧಿಗೆ ಒಂದು ಸಿದ್ಧೌಷಧ ಅನ್ನೋದನ್ನು ಪನ್ಪೇರು ಇಂಚಿತ್ತಿ ಹಲವಾರು ಜೀವನ ಮೌಲ್ಯಗಳನ್ನು ತೊಯ್ಪಾದಿ ಕೊರ್ಪುನಂಚಿನ ಒಂದು ವಿಶೇಷವಾಯಿನ ಪರ್ಬ ಅಂಚನೆ ಐನೆ ಕಾಮನಿಂದ ಕಾಮನತ್ತ ಕಹಿಯಿಂದ ಸಿಹಿಯತ್ತ ಕತ್ತಲೆಯಿಂದ ಬೆಳಕಿನತ್ತ ಸಾಗುವ ಆಯುಷ್ಯ ಆರೋಗ್ಯಾದಿ ಭಾಗ್ಯವನ್ನು ವೃದ್ಧಿಸುವ ಈ ಒಂದು ವಿಶಿಷ್ಟವಾದ ಹಬ್ಬವೇ ಬಿಸು ಪರ್ಬ ಅಂತ ನಮ್ಮ ಪಣ್ಣೊಂದಿಲ್ಲ ಇಂಚಿನ ಪರ್ಬ ನಮ್ಮ ಹೊಸ ವರ್ಷದ ನಮ್ಮ ಜನಕ್ಲೆಗೆ ಒಂದು ಹೊಸ ಸಾಧಿನ ತೋಜಾವನಂಚಿನ ಒಂದು ವಿಶೇಷವಾಯಿನ ಪರ್ಬ ಏನೇ ನಮ್ಮ ಮಾತ ಕೂಡ್ದು ಈ ದಿನ ಆಚರಣೆ ಮಲ್ತೊಂದು ಉಲ್ಲ ಈ ಆಚರಣೆ ನಿಜವಾದ ಈ ಹೊಸ ವರ್ಷ ಪ್ರತಿಯೊಂದು ಇಲ್ಲಲು ಬದುಕೊಂದುಪ್ಪಿನ ಜನಕ್ಲೆಗೆ ನೆಮ್ಮದಿ ಆಯುಷ್ಯ ಆರೋಗ್ಯಾದಿ ಭಾಗ್ಯನು ಒದಗಿಸೋಡು ಪಣ್ಣದು ಈ ಸಂದರ್ಭಡು ಯಾನು ಶುಭನು ಆರೈಸುದೆ ಎನ್ನ ರಡ್ಡು ಪಾತ್ರ ಉಂಟವೆ. ನಮಸ್ಕಾರ.